ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ಹೆಂಚುಳ ಮಾತೆಲ್ಲ ಇನ್ನೊಂಜಿ ಚಾಲೆಂಜ್ ಸ್ವೀಕಾರ ಅಂತದಿಲ್ಲ ಪಂಡ ಇನ್ನ ಬುಡೆನೆ ಐತೆ ಸೊ ಅಲ್ಲೊಂಜಿ ಚಾಲೆಂಜ್ ಕೊಡ್ತಾಳೆ ಬಟ್ ಆ ಒಂಜಿ ಚಾಲೆಂಜ್ ಇರು ಮಲ್ಪೋಡು ಪಂಡದು ಸೊ ಇಂಚಿನ ಚಾಲೆಂಜ್ ಇಂಕ್ಲ ಗೊತ್ತುಜಿ ತಲೆ ಒಂಜಿ ಗ್ಲಾಸ್ ಕೊಂಡಿರೋ ಬಂತಾಳೆ ಮುಖೊಂಜಿ ಕ್ಲೋತ್ ಕೊಂಡು ರೆಡಿ ಬಂದು ದೀಲೆದು ಬಂತಾಳೆ ಮುಖಂಜಿ ಚೂರು ನೀರ್ಲ ಮೈತ್ ಕೊಂಡೆದು ಬಂತಾಳೆ ಸೊ ಅವು ಒಂಜಿ ಚಾಲೆಂಜ್ ಇಂಚಿನ ನಿಂಗೆ ಭಯಂಕರ ಇಂಟ್ರೆಸ್ಟ್ ಉಂಡು ನಿಖಿಲ್ಲ ಇಂಟ್ರೆಸ್ಟೆಡ್ ಉಪ್ಪರ್ ಸೊ ಆ ಚಾಲೆಂಜ್ ಇಂಚಿನ ನಮ್ಮ ತೂಕ ನಮಕೂರ ಇಂಚಿನ ಚಾಲೆಂಜ್ಗಳು ನಮ್ಗೆ ಲೆಕ್ಕನೆತ್ತಿ ಪಂಡ ನಮ್ಮ ಪೂರ ಇಂಚಿನ ಚಾಲೆಂಜ್ಗಳು ಕರಿತು ಬರ್ತನಾಗ್ಲಿ ಸೊ ನಿಖಿಲ್ನ ಸಪೋರ್ಟ್ ಅನ್ಬಿಡೋದು ಆ್ಯಂಡ್ ಒಂದು ವೇಳೆ ಚಾಲೆಂಜಿನ ಸೋಲ್ತಿನ ನಾನು ಮರೀತಿದೆ ಪ್ರಶ್ನೆ ಓಕೆನಾ ತೂಕ ನಮ್ಮೈತೆ ಚಾಲೆಂಜಿಗೆ ಹೋಯ್ ಒಂಜಿ ಮ್ಯಾಜಿಕ್ ನಂಡ ಒಂದು ನೆಟ್ ಒಂಜಿ ಗ್ಲಾಸ್ ನೀರು ಉಂಡಾತ ಅಂದೇನು ನಿಗ್ಲು ಆ್ಯಂಡ್ ಒಂಜಿ ಕ್ಲೋತ್ ಉಂಡಾತ ಈ ಕ್ಲೋತ್ನು ಒಂದು ಇಂಚ ಪಾಡ್ದುಪ್ಪೆ ಗ್ಲಾಸ್ ತಮಿತ್ತು ನಿಕ್ಲು ಇಂಚ ಪಾಡ್ದಿಪ್ಪೇನು ನಿಕ್ಲೇನು ಒಂದು ಕ್ಲೋತನ್ನು ಮುಟ್ಟಂದೆ ಪಂಡ ಈಗ ಉರಿಪಿರದಲ್ಲಂಚಿ ಒಂದು ಉರಿಪಿರದಲ್ಲ ಮನ್ಪಂದೆ ಐನಿಗ್ಲೆಗ್ ದೆತ್ತದು ಗ್ಲಾಸ್ ದ ನೀರನ್ನು ಪರೋಳಿ ಅಂದ್ ಒಂಜಿ ಚಾಲೆಂಜ್ ಸೊ ಈ ಟವೆಲ್ ಉಂಡಾತ ಅಂದಿತ್ತೆ ಗ್ಲಾಸ್ ಒಂಜಿ ಗ್ಲಾಸ್ ನೀರು ಈ ಟವೆಲ್ ಉಂಡಾತ ಅಂದಿನ ನಿಂಚೆ ಕ್ಲೋಸ್ ಮಂತೆ ಟವೆಲ್ ಮುಟ್ಟಿರ ಬಲ್ಲಿ ಬಟ್ ಈ ಗ್ಲಾಸ್ ದ ನೀರನ್ನು ಇರ್ಪರೋಡು ಚಾಲೆಂಜ್ ಟವೆಲ್ನ ಮುಟ್ಟಿರ ಬಲ್ಲಿ ಬಟ್ ಇದು ನೀರನ್ನು ಪರೋಡು ಫುಲ್ ಹಲೋ ಎಕ್ಸ್ಕ್ಯೂಸ್ ಮೀ ಟವೆಲ್ ಮುಟ್ಟೇರಿ ಇಜ್ಜಿ ಟವೆಲ್ ಮುಟ್ಟೇರ್ನೇ ಇಜ್ಜಿರು ಟವೆಲ್ ಇರು ಮುಟ್ಟೇರಿ ಇಜ್ಜಿ ಬಟ್ ನೆನ್ಪಾರು ಟವೆಲ್ ಮುಟ್ಟಂದೆ ನೀರು ಬರಬೇಕು ತೂಲೆ ಆಪನ ಟ್ರೈ ಮಾಡ್ಲಿ ಟ್ರೈ ಟವೆಲ್ ಮುಟ್ಟುಜಿ ಓಕೆ ಅಂಚೆ ಗ್ಲಾಸ್ಗೊಂದು ಹಾನಿ ಮನ್ಪೇರಿಜ್ಜಿ ಪಂಡೈನ ಜಸ್ಟ್ ಇಂಚ ಮಂತನ ಟಚ್ ಆಪುಂಡದ ಟವೆಲ್ ಟಚ್ ಅನ್ಪೇರಿಜ್ಜಿ ಬಟ್ ಅಂಚ ಇನ್ನ ಏನ್ ಬಣ್ಣ ಒಂಜಿ 2 ನಿಮಿಷ ಕಣ್ಣು ಮುಚ್ಚೋದು 2 ನಿಮಿಷ ಚೀಟ್ ಮನ್ಪೇರಿಜ್ಜಿ ಪಂಡ ಕ್ಯಾಮರಾ ಆನ್ ಆತುಂಡತ ಚೀಟ್ ಅನ್ಪೇರಿಜ್ಜಿ ಟವೆಲ್ ಮುಟ್ಟಿರಿಜ್ಜಿ ಗ್ಲಾಸ್ ಹಾನಿ ಮನ್ಪೇರಿಜ್ಜಿ ಬಟ್ ಗ್ಲಾಸ್ ದ ನೀರನ್ನು ಪರಿಯರ ಮನ್ಪೋಡು ಚಾಲೆಂಜ್ 2 ನಿಮಿಷ ಕಣ್ಣು ಬಣ್ಣ ಮುಚ್ಚೋದು ಚೀಟ್ ಅನ್ಪೇರಿಜ್ಜಿ ಚೀಟ್ ಮನ್ಪೇರಿಜ್ಜಿ ನಿಜ ಚೀಟ್ ಮನ್ಪೇರಿಜ್ಜಿ ನಿಜ ಚೀಟ್ ಅನ್ಪೇರಿಜ್ಜಿ ವಿಡಿಯೋ ಚೀಟ್ ಅನ್ಪೇರಿಜ್ಜಿ ಅಂಚೆ ಇಂಜಿ ಇನ್ನ ಡೂಪ್ಲಿಕೇಟ್ ಪುರೇ ಮನ್ಪೇರಿಜ್ಜಿ ಅಂಚದಲ್ಲ ಡೂಪ್ಲಿಕೇಟ್ ಮನ್ಪೇರಿಜ್ಜಿ ಸೋಲ್ತಾರದ ಏನ್ ಪಂಡೆ 2 ಮಿನಿಟ್ಸ್ ಗೊಂಡ ತೊಳಿ ಸೋಲ್ತಾರ ಫೈನಲ್ ನಾನೇ ಇಜ್ಜಾತ ನಾನು ಇತ್ತೆ ತುಲೆ ನೈಟ್ ಇದು ನೀರು ಉಂಡಾತ ನಾನು ಅವೇ ರೀತಿಡು ಗ್ಲಾಸ್ ಅನ್ನು ಮುಚ್ಚಿದೆ ದೆನ್ ಟವೆಲ್ ಅನ್ನು ಮುಚ್ಚಿದೆ ಸೊ ಏನಾಯ್ತಾ ನೀರನ್ನು ಪರಿಯರೆ ಟ್ರೈ ಮಾಡ್ಪುವೆ ಒಂಜಿ ನಿಮಿಷ ಕಣ್ಣು ಮುಚ್ಚಿಲು 1 ನಿಮಿಷ ಕರೆಕ್ಟ್ ಆದ ಮುಚ್ಚಡು ಕರೆಕ್ಟ್ ಮುಚ್ಚಡು ಇತ್ತೆ ತುಲೆಗೆ ಕರೆಕ್ಟ್ ಫುಲ್ Simple. Hi, Jeff.
ಮನಸ್ಸಲ್ಲೇ ನಿಖಿಲ್ ಈ ರೀತಿ ಟ್ರೈ ಮಾಡ್ಬಿಡೆ. ಓಕೆ, ಈ ವಿಡಿಯೋ ಇಷ್ಟ ಆಗಿ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ, ಅಂಚನೆ ಕಂಟೆಂಟ್ ಶೇರ್ ಮಾಡ್ಲಿ, ಲೈಕ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ, ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ. ಹೊಸ ಕನ್ನಡ ಬರ್ತದ್ದು. ಬಾಯ್ ಬಾಯ್. ಬಾಯ್.